हाय यान मल्लिका यानी निनिगलेग रवा इड्ली ಎಂಚ ಮಲ್ಪುಂತೋಜವೆ ಅರಿತ ರವಾ ಗೆತ್ತಂದಿನಿ ಯಾನೊಂದು ಫಸ್ಟ್ ಗೊಂಜಿ ತೋಪುಗು 4 ಕಪ್ಪು ದಾತ್ ರವಾ ಪಾಡ್ವೆ ಒಂದು 1 ಕಿಲೋ ದಾತ್ ಉಂಡು 4 ಕಪ್ಪು ಆತನೆನ್ನ ಕಪ್ಪುಡು 1 ಕಿಲೋ ರವಾ ಗೆತ್ತಂದಿನಿ ಯಾನ ನೆಕ್ಕೆ ಅನಿತ್ತೆ 1 ಕಪ್ಪು ದಾತ್ ದೈ ಪಾಡ್ವೆ दही इज्जंड अलेला हापुन्निक्क अले चूर पुली इप्पुडु रुचिकु बोडनद उप्पु तेनंजी रड्डरे कप्पु दात नीर पाडवे निक्क पाड्द सरियाद नेन बोदुल रदीपे सरियाद बोदुलुडु नेन चैतिनेन ಒಂಜಿ 3/4 ಗಂಟೆ ದಾತ್ ದೀಪೆಯನ್ನ ಅಡ್ ಜಾಸ್ತಿ ಇಲ್ಲ ದೀವೊಲಿ ಅದ ಮುಟ್ಟನ ಒಂಜಿ ಚಟ್ನಿ ರೆಡಿ ಮಲ್ಪುಗ ಚಟ್ನಿಗೆ ಟೊಮೆಟೊ ಕಾಯಿ ಮುಂಚಿ ಒಂಜಿ 4 ನೀರುಳ್ಳಿ ಕೊತ್ತಂಬರಿ ಸೊಪ್ಪುಗೆ ತಂದೆ ಈತೆನಿತ್ತೇನೆ ಎಣ್ಣೆ ಫ್ರೈ ಮಲ್ಪೆ ಫಸ್ಟ್ ಒಂಜಿ 2 ಚಮಚ ಎಣ್ಣೆ ತಿತ್ತೆ ಎಣ್ಣೆ ಬೆಚ್ಚಾವುಡು ಎಣ್ಣೆ ಬೆಚ್ಚಾಕಿನ ಒಂಜಿ ಚಮಚ ಜೀರಿಗೆ ಕಾಯುಡು ಎಡವಕ್ಕೆ ಒಂಜಿ ಚಮಚ ಕಡ್ಲೆಬೇಳೆ ಒಂಜಿ ಚಮಚ ಉರ್ದ ಬೇಳೆ ನೆನ್ ಸರಿಯಾದ ಪುತ್ ಪೊಡಿತೆ ಪುತ್ತಿನ ರಡ್ಡು ಕೆಂಪು ಮುಂಚಿ ಪಾಡು ನಿಕ್ ಬೊಕ ಬೇಡ್ ಸೊಪ್ಪು ಒಂದಂತೆ ಅದೊಟ್ಟು ಕೆಂಪು ಒಂದು ಬನ್ನಾಗ ಟೊಮೆಟೊ ಪೂರ ಪಾಡೋಡು ಸುರುಟೆ ಪಾಡೋಡ್ಚಿ ಟೊಮೆಟೊ ಪೂರ ಅವದಾಗ ಒಂದು ಬೇಳೆ दाल पूरा लायक फ्रೈ आपुजी फ्रೈ आंबत्तिनेक तेन रेड टೊಮೆಟೊ मल्ल मल्ल टೊಮೆಟೊ कट मल्तिगे तंदे अवेन पाडोदिल्ले नीरुल्ली कोत्तंबरी सोप्पु पाडवे ते काई मुंचिने कट मल्त पाडले इज 3 पंडल हापुंडु सरियाद नेनु फ्रೈ मल्पोडु देखिते रुचिक बोडैना उप्पु पाडुग चटनिगे उप्पु बोडु आतेने कित्तेने पाडवेन ಒಂದು ಸರಿಯಾದ ಬಾಡ್ದಂಗ ನೆನೆತೇನೆ ಮಿಕ್ಸಿ ಜಾರ್ ಪಾಡ್ವೆ ಮಿಕ್ಸಿ ಜಾರ್ ಪಾಡ್ ಸಣ್ಣದು ಕಡೆದಿಗೆ ತಂದಮ್ಮ ನೆನೆತೇನೆ ಚಟ್ನಿ ರೆಡಿ ಆತಂಡ ಒಂದು ರವಾ ನನೆ ಪರ ಪಾಡ್ದಿನ ಇಂಚ ಹತ್ತಕ ಈ ಅದಕ್ಕೆ ಬತ್ತಂಡ ಯಾವು ನೆಕೆನ ಒಂಜಿ ಕಪ್ಪು ಗಾಜರ್ ಪಾಡ್ವೆ ಕ್ಯಾರೆಟ್ ಕೊಂಚಿ ಮುಜ್ಜಿ ಕಾಯಿ ಮುಂಚಿ ಸಣ್ಣ ಮುರಿದಿಗೆತ್ತು ನೋಡು ಒಂಜಿ ನೀರುಳ್ಳಿ ಕಿಂಜ నేను ಪೂರ ಸಣ್ಣ ಮುರಿದಿಗೆತ್ತು ನೋಡು ಸರಿ ಮಿಕ್ಸ್ ಮಲ್ಪುಗ ನಿಕುಲೆಂಚೆ ಟ್ರೈ ಮಲ್ಪಲೆ ತೆನ್ ತುಂದುರ್ದಿದೆ ತುಂದುರ್ಡು ನೀರು ಸಿಕ್ಕೆ ಬರೊಂದುಂಡು ಯಾಕೆ ನಮ್ಮ ಇಡ್ಲಿ ಬೇಯರದಿಕ್ಕ ತೆನ್ ತಟ್ಟೆಗೆ ಪೂರ ಎಣ್ಣೆ ಪುಜಿದಿದೆ ದೇಕಿತೇನೆ ಬಂದ ಪಾಡ್ದು ಒಂಜಿ ಅದು ಬೇಯರದಿತ್ತೆ वीडियो पूरा तुले लाइक मल्पले कमेंट मल्पले शेयर मल्पले नेने तंजी 10-12 निमिष बेयर दीपे 10-12 निमिष बೊಕ್ಕ ಬೇಯ್ದನ ತುಕ लाइक ಅದ್ ಬೇಯ್ದುಂಡು ರೆಡಿ ಆತನೆ ಇಡ್ಲಿ ಇಡ್ಲಿ ಚಟ್ನಿ ತೊಟ್ಟುಗು लाइक ತಿನ್ರೆ ರುಚಿ ಆಪುಂಡು ನಿಗುಲ ಇಂಚ ಟ್ರೈ ಮಲ್ಪಲೆ ಓಕೆ ಬಾಯ್।